ಕಟ್ಟಿಬಿಟ್ಟಿಲ್ಲ ದಡ್ಡ ಪಡ್ಡ ಪರೋದು ಚೆಲ್ಲೈಲ, ದಡ್ಡ ಪಡ್ಡ ಪರೋದು ಚೆಲ್ಲೈಲ. ಆ ದಡಬಡ ಪರೋದು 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 ಪರೋದು. ಏನ್ ಐಕೆ ಬರ್ಪುಜಿ ಅಂತ. ಬೇರೆ ಬೇರೆ ಬೇರೆ. ಪರೋಂದ್ ಅತ್ತಿ ಅವು ಪಾರೋಂದೊಂದು ಬರಲಿ. ಆ ಪಾರೋ. ಐದು ಇತ್ತಿನೇನು ಬಗ್ಲಿ ಇಜ್ಜಂದನೇನು ಬಗ್ಲಿ ಅರ್ಥ ಹೋವೆ. ಪಾಪ ಅಕ್ಷರ ಕೆಲೆಂಜಿ. ಇಲ್ಲೆಂಜಿ ಇನ್ನ ತಿಗಲೇಡು ಗುಳ್ಳಾಡಿ ಬಂದೆ. ದಡ್ಡ ಪಡ್ಡ ಪಾರೋದು ಚೆನ್ನೈಲ, ಇಡೀ ಊರು ಮಲ್ಲಿಗೆ. ಇರೇನು ಕಲ್ಲು ಹಾಕಿದಕ್ಕೆ ಎರಡದಾನೆ. ಬರೆತದೆ. ಬರೆತನೆ ಅದು ಸಹಜ ಕೆಂಕದೆ. ಒಕೆ ಚೌಡು. ಅಂಬರ ಮಾಡಲಿ ಉಂಟಾರಿ. ಒಕೆ ಒಕೆ. ಮಲ್ಲೆ ಒಂಜಿ ಎಡ್ಡೆ ಎಂದು ಬರಲಿ. ಇಡೀ ಊರುಡು ಪೊರ್ಲುದ ಮಲ್ಲಿಗೆ. ನೀರಿನ ಪೂರ ವಹಿವಾಟು ಪೂರ ಏನನ್ನ ಅರ್ಧ ಹೊಡೆದು ಕಡಪುಟ್ ನಾವು ಅಂತ. ಆಯ್ತು, ಇತ್ತನೇನು ಒಳ್ಳೆ ಸ್ವಾಮಿ. ಇಡೀ ಊರುಡು ಪೊರ್ಲುಡು ಮಲ್ಲಿಗೆ, ದುಡಿದು ಎಲ್ಲ ಸುತ್ತುಗೆ, ಕಟ್ಟಿ ಪಿಟ್ಟಿಟ್ಟಾಲಿಲ್ಲ ಪುಲಿತಿಲ್ಲ, ರಬಡ ಪಾರುದು ಚೆಲ್ಲಯ್ಯಗೆ ಸುಲ್ಸರೆಗೆ. ಇರೆಗೆ ಏನ ಸುದ್ದಿದೆ? ಏರಿ ಏರಿ ಏರಿ. ಅವ ಅಕೇರಿ ಒಂಜಿ ಪಂಡರು. ಪೊರ್ಲು ಪಂಡ ಸುಂದರಿ. ಏನ ಮುಗಿನ? ಮುಗಿನ. ಏನ ಶುರು ಅನ್ಬೋಡ ಮಗ. ಬಲ್ಲಿರೇನಯ್ಯ, ಬಲ್ಲಿರೇ, ಏ, ಬಲ್ಲಿರೇ, ಓ ಬಲ್ಲಿರೇ, ಒಂಜಿ ಕೊರ್ಲೆ ಮಾರ್ರೆ ದಾಲ. ಏರಿಗೆ ಬಲ್ಯ ಬಲ್ಯ ಬಲ್ಯ. ಬಲ್ಯಾರತ್ತು ಬಲ್ಲಿರೇ ಎಂಕ್ ಕಾಲೇಜ. ಮರ್ಲುಂಡ ಈ ವೇಸ ಮಾತ ಬಲ್ಲಿರೋರಿಗೆ. ಅಪ್ಪ ಮಲ್ಲೇಸ ಮಾತ್ರ ಬಲ್ಲಿರೇನಾ? ಹ್ಮ್, ಹ್ಮ್. ಇನಿ ಹತ್ತನ ಎಲ್ಲ ಇರ್ನ ಎದುರುಡು ಮಲ್ಲ ಎಸ ಕಟ್ಟೊಂದು ಯಾನು ಬತ್ತಜಿ. ಹ್ಮ್, ಯಾನು ಹ್ಮ್. ಉಪ್ಪೇರೆ ಅಂದು. ಹಾವು. ನಮಸ್ಕಾರ. ಏ ಇದೇ ನಮಸ್ಕಾರ. ನಾವು ನಿಖಲ್ನ ತಿಗಲೇದ. ದೂರ ಮರೆ. ಒಂಜಿ ನಮಸ್ಕಾರ ಕೊರ್ನಾಗ ಐನು ಪುರಸ್ಕಾರ ಮಲ್ಪೋಡ, ಐನು ಐನು ತಿರಸ್ಕಾರ ಮಲ್ತನ ಬೆಚ್ಚ ಕೊಂಡ್ರೆ. ನಮಸ್ಕಾರ ಇತ್ತಲೇ ಬರ್ಲ. ಒಕೆ ಗೋಡೆ ಕೊರ್ನೆ. ಬತ್ತಲು ಬತ್ತಲು ಬತ್ತಲು. ಬತ್ತನ ತುಚ್ಚು ಜಾಗ್ರತೆ ಎಂಜಿನ ಬತ್ತನ. ನಮಸ್ಕಾರ ಬತ್ತಲು. ನಮಸ್ಕಾರ ಗುರ್ತಾನೆ ಅಣ್ಣ. ಏರು ಏರು. ಏರು ಗೊತ್ತಾಯ್ತು. ಏರು ಜನ ಏರು ಜನ ಏರು ಜನ. ಯಾರತ್ತಿ? ಯಾನ? ಎಂತ ಗೊತ್ತಾಯ್ತು ಮಗ. ಆಹಾ. ಯಾನ ಚೆನ್ನೈ. ಓ ಚೆನ್ನೈ ಚೆನ್ನೈ. ಚೆನ್ನೈ ಇತ್ತು ರಾಜಸ್ಥಾನ, ಚೆನ್ನೈ ಎನ್ನ ಪುದರ್ ಚೆನ್ನೈ ಎಂದು. ಚೆನ್ನೈ. ಚೆನ್ನೈ. ಹಾ. ಚೆನ್ನೈ. ಹಾ. ಇದು ಚೆನ್ನೈ ಬೈದೇರು. ಹೌದಾ? ಬೈದೇರು ನೋಡ ಒಂಜಿ ಗೌರವ ಕೊರ್ಪುಂಡು ಬಾರಿ ಏರಾನಿ ಬಾರಿ ಬೇಗ ಬರ್ತದೆ. ಹಾ ಮುಳಿ ಹೆಬ್ಬಾಳ್ದ ಲೆಕ್ಕನೆ ಪೊಡ್ತಾನೆ ಹ್ಯಾಂಗ್ ಸೈ. ಅತ್ತೆ ಅತ್ತೆ. ಬರೀರ ಬೇಗ ಬರ್ತದೆ. ಅಂಚೆ ಚೆನ್ನೈ ಬೈದೇರಿಂದು. ರು. ರು ರು ಬಂಡ ಒಂಜಿ ಮರ್ಯಾದೆ ಕೊರ್ಪುಣಿ. ಅವೆಂಚ? ಗೌರವ ಕೊರ್ಪುಣು ಎಂಚ ಬಂಡ. ಹಾ. ಇತ್ತಂಜಿ ಬುದಾರ ಪುಣು ನರಮಣಿಯ. ಹಾ, ಹಾ. ಬಾಲಕೃಷ್ಣ ಎಂದು ಪುಣು. ಬಾಲಕೃಷ್ಣ. ಐನು ಮರ್ಯಾದೆ ಕೊಡ್ತಲೇ ಪುಣೆ ಎಂಚೆ? ಎಂಚ? ಬಾಲಕೃಷ್ಣರು. ಬಾಲಕೃಷ್ಣ ರು. ದಯಾನಂದೆ. ದಯಾನಂದ. ಮರ್ಯಾದೆ ಕೊರ್ನಾಗ. ಕರ್ನಗ. ದಯಾನಂದೇರು. ದಯಾನಂದ ರು. ಅಂಚ ಎನ್ನ ಚೆನ್ನೈ. ಹಾ. ಮರ್ಯಾದೆ ಕೊರ್ನಾಗ. ಚೆನ್ನಯ್ಯರು. ಚೆನ್ನೈರು. ಹಾ, ಹಾ. ಬೊಕ ಎನ್ನ ಜಾತಕದ ಪುದರ್ ಅಪ್ಪೆ ಒಂದಿತ್ತೆ. ಎಂಚಗೆ? ಜಾತಕದ ಪುದರಿಗೆ ಅಮ್ಮು. ಹಾ ಹಾ. ಅಮ್ಮು ಒಂಜಿ ಮರ್ಯಾದೆ ಕೊಡ್ತಲೆಪ್ಪುಲೆ. ಅಮ್ಮೆರು ಓ ಮರ್ಲುಂಡ. ಧರ್ಮ ಬಂಗ ಬರಾಂದೆ ಅಮ್ಮೆ. ಮರ್ಲುಂಡ ಅಂಚೆಂಚವು. ಅಂಚೆಂಚ. ಆಹಾ. ಅವು ಮಾತೆ ಎಕ್ಕಲ ಅನ್ವಯ ಆಪುಜಿ. ಆಪುಜಿ, ಆಪುಜಿ. ಅದೇ ಎಕ್ಕಲ ಬೇಲೆದಾದ ಗೊತ್ತುಂಡ? ದಾದಾ? ಮೂರ್ತೆ ಮೂರುನಿ ಕಲಿ ಕಲಿ ಮೂರುನು. ಕಲಿಲು ಮೂರಿಯರ. ಕಲಿನ ಮೂರು ಎಂಜಿನ ಅವು ಕೆಪಿಂದೇನಿ ಅರೆ. ಬೊಕ ಕಲಿಲು ಮೂರು. ಕಲಿ ಮೂರುನು ಅಣ್ಣ ತಾರಿದ ಕೊಡಿಗೆ ಮಿತ್ತಾನು. ಹಾ. ಪುಜಿಲಿ ಕಟ್ಟುನು. ಹಾ. ಐತೆ ನಿಲ್ಲಿಗೆ ಕಲಿ ಆಯಿ ಬೊಕ್ಕ ಪುಲ್ಯ ಕಾಂಡೆ ಬೋದ ತಿರ್ತ ಚಾಪುಡವನು. ಹಾ. ನಿಕ್ಕಲ ಅಂಚಿನಕಲು ದುಡ್ಡು ಕೊರಂದೆ ಬೋಪಿನಕಲಿಗೆ ಸಮ ಫರ್ಪವನು. ಹಾ ಹಾ ಇರ್ನ ಗೋಟೆಡು ಬರೈನ ಏತಾವೆ. ಆಯರ್ಲ ಆಯರ್ಲ. ಒಂಜಿ ತಿಂಗಳು ಬರಲ್ಲ, ಇನ್ನೊಂಜಿ ಸಂದಲೆ ಅವ. ಸಂದಾಗ ತುಕ. ಯಾನಿರ್ನಗೇನು? ಹಾ. ನರಮಾನಿ ಆಯ್ನಾಗ ಮರ್ಯಾದೆ ಮುಖ್ಯನಾ ಅಥವಾ ಪಣ ಮುಖ್ಯನಾ? ಅರಮಾನಿ ಆಯ್ನಾಗ ಮರ್ಯಾದೆ ಮುಖ್ಯ. ಅದೇ. ಆ. ಮರ್ಯಾದೆ ಮುಖ್ಯ. ಮರ್ಯಾದೆ ಬೋಡಪ್ಪ ಬೋಡಪ್ಪ. ಅದ ಈ ರೀತಿ ಒಂಜಿ ಬತ್ತದ ಮೂಳು ಮೂಜಿ ಗಂಟೆದ ಆತ ಹೊತ್ತು ಬೊರ್ತು ಅರಬ ಇದೀಪಾರು. ಹಾ, ಹಾ. ಎಂಕ್ ಮರ್ಯಾದೆ ಉಂಡು, ಎಂಕ್ ದಾಲ ಬೋಡ್ಚಿಂದು ಸೀದಾ ಪೋಪಾರ. ಮರ್ಲುಂಡ. ಒಣಗ ಮೂಜಾರೆ ನಾಲ್ ಪತ್ತೊಂದು ಪೋಪುಜಾರ. ಬೊಕ ಅವು ಬಿಡ್ಲಿ. ಹಾ. ಇರು ಒಲ್ಲ ಇರ್ನ ವಾಣೋಗಿ ಎಣ್ಣೆ ಮೈಪವರ್. ಅಲ್ರಿ. ಎಣ್ಣೆ ಮೈಪವನ ಅಂದ ಯಾನ್ ಏರ್ ಗೊತ್ತುಂಡ ಎಂಕ್ ಮರ್ಯಾದೆ ಉಂಡು ಬಂಡದು ಸೀದಾ ಇರ್ನಾತಿಗೆ ಪೋಪರೆ. ಇಜ್ಜಿ ಇಜ್ಜಿ. ದಲ ಕೊರಂದೆ ಆಪುಂಡ. ಇಜ್ಜಿ ಮರ್ಲೆ. ಹಾ. ಹಾಕು ಜನ. ಆ ಯಾಕು ಜನ ಹಾಕುನೆ ಆ ಎಣ್ಣೆ ತರಕ ಮೈತು ತೂಕೊರುವಿ. ಅರ್ಥನೇ. ಯಾನು ಪಂಡಿನಾಡ್ತಾಂಡೇರಿ. ಹಾ, ಹಾ. They ನರಮಾನ್ಯ ಬದುಕೊಡು ನಾಡ ಬುದ್ಧಿವಂತಿಕೆ ಖರ್ಚು ಮಲ್ಪೋಡು. ಮಲ್ಪೋಡು, ಮಲ್ಪೋಡು. ಅತೆ ಹಾ. ನೇ ಒಂಜಾನೊಂಜಿ ಕಾಲ ಯಾನು ಈ ಕತೆ ಅನ್ಪುನು. ಪಲ್ಲೆ, ಪಲ್ಲೆ. ಈ ಕತೆಕ್ಲು ಮಾತ ಶುರುವಾಪಿನ ಅಂಚನತೆ ಒಂಜಾನೊಂಜಿ ಕಾಲೋಡು. ಅಂದೆ. ಒಂಜಾನೊಂಜಿ ಕಾಲೋಡು ಒರಿ ಕಣಕ್ ದರ್ಪುನ ಇತ್ತೆಗೆ. ಹಾ. ಆಂದು ಕೋಡಿಕೊಂಡೆ ಮೆಲ್ಲ ಬಂದೆ. ಅಂಚ ತಾಯಿ ಇತ್ತೇನಾ? ಇತ್ತೆ ಇತ್ತೆ ಇತ್ತನೇನು ಇತ್ತೆ ಅಂತ ತಾವನ್ಪಿನಿ. ಹಾ, ಹಾ. ಅಂಚ ಆಯನಿ ಗೋಯಲ್ದ ಬರೀಟ್ ಕಣಕ್ ದರ್ತು ಒಂದು ಇತ್ತೆಗೆ. ಆ. ಕಣಕ್ ದರ್ತು ಒಂದು ಉಪ್ಪುನಗ ಬೆಗರ್ದ ದಾನ ಸಾವಾಯನ ಕೈಟಿತ್ತನ ಕುಡಾರಿ ಹಾ. ಕೈರ್ದು ಜಾರ್ತು ಬರೀಟಿತ್ತನ ಕೆರೆಕ್ ಊರುಂಡಿಗೆ. ಓ ದೇವರೇ. ಕೆರೆಕ್ ಊರ್ನಾಗ ಆಯ್ ಒಬ್ಬ ಅಡೀರ್ ಮನ್ಲೇಕೋಣಿ. ಹಾ. ಓ ದೇವರೇ, ಯಾನು ಬಂಗೋಡು ಬೆಂಪಿನ ಅಂಚಿನ ಎನ್ನಂಜಿ ಕರ್ಬದ ಕುಡಾರಿ ನೀರಿಗೆ ಬೂರುಂಡಪ್ಪ, ಓ ದೇವರೇ ಒಲ್ಲರು ಹೊರಬಲ್ಲೆ ಅಂದಿ. ಬತ್ತೇರಾ? ಮತ್ತೆ ರಾತ್ರಿ ವರ್ತನ ಗಣೇಶೋತ್ಸವದ ಮೆರವಣಿಗೆ ಇರಬಹುದು. ಹಾ, ಹಾ. ಅರಪಾಯಿಗೆ ಎಂದು ಬತ್ತೀರಿ. ಹಾ. ಬತ್ತಿಗೆ ಓ ಶಿಷ್ಯ ದಾಯಬಾಲೆ ಭಕ್ತ ಈ ಬುಳ್ಕೊಂದುಳ್ಳ. ಹಾ, ಹಾ. ಆಯ್ಕಾಯ ಬಂಡೆ ಎನ್ನ ಒಂಜಿ ಕೊಟಾರಿ ನೀರಿಗೆ ಬುಡ್ದುಂಡು ದೇವರ ಅವಿಜಿ ನಾನು ಅನು ದಿನದೇ ಪುಣಿ ಅಂಚನ್. ಹಾ. ದೇವರಿಗೆ ಬೇಜಾರ. ಅಲ್ಲ. ಬೇಜಾರಾಯಿನ್ನೇ ಅರ ತ್ರಿಶೂಲ ನವಳು ಬರಿಕ್ ಗೋಡೆಗೆ ರಗೈರೆ. ಹಾ. ಉಲ್ಕಲಾಕಿರಿ ಕೆರೆ. ಅಥ ಅಥ. ಅತ ತಂದಿ. ಹಾ, ಇಂದ. ಕೆರೆಕ್ ಲಾಗಿದೆ ಒಂಜಿ ಬೊಳ್ಳಿದ ಕುಡರಿನ ಕಣತದ ಎನ ಕೈಕ್ ಗುರಿ. ಅಲ್ಲ ರೈಸಿ. ರೈಸಿ. ಒಂಜಿ ಪ್ರಾಮಾಣಿಕತೆಗೆ ತುಲೆ. ಬೊಳ್ಳಿದ ಕುಡರಿ ಕೈಕ್ ಕೊರ್ನ ಗಾಯ ಬಂಡೆ ಒದೇವರ ನೆಟ್ಟಿ ಆಣಿಂಚ ಕಣಕ್ ದರ್ಪಣಂದು ಬೊಳ್ಳಿದ ಅಂದು ಎನ್ನ ಮತ್ತು ಎನ್ನ ತುಂಬುದ ಕರ್ಪದ ಅವೇನೇ ಕಣತ್ತು ಕೊರ್ಲೆ ಅಂದೆ. ಮರ್ಲತೆ. ಪತ್ನಿಗೆ ಹ್ಮ್, ಹ್ಮ್. ಆರುದಾನೆ ತಿರುಮಿಯನ್ನು ಪರೀಕ್ಷೆ ಅನ್ಕೊಡುದು ಕೂಡಲಾಗಿರು ಕೆರೆ. ಅಯ್ಯೋ ದೇವರೇ. ಕೆರೆಕ್ ಲಾಗಿರು ಕುಡೊಂಜಿ ಬಂಗಾರದ ಕುಡರಿನ ಕಣತ್ತದ ಎನ ಕೈ ಕೂರಿ. ಹಾ, ಹಾ. ದೇವರು ಒಂದೇರಿಂದ ಪತ್ತೊಂಡು ನಿನ್ನ ಕುಡಾರಿ. ಹಾ. ಇಂದು ಹತ್ತು ದೇವರೇ ಬಂಗಾರದ ಕುಡಾರಿ ಎಂಕು ಓಡ್ಸಿ ಎಂಕು ಎನ್ನ ಕರ್ಪದ ಓಡು ಅಂದೆ. ಹಾ. ಕುಡ ಪುಣ್ಕಲ್ ಆಗಿರು ಆಯನ ಕರ್ಪದ ಕುಡಾರಿ ಒಟ್ಟುಗು ಬಂಗಾರದ ಕುಡಾರಿ ಒಟ್ಟುಗು ಬೊಳ್ಳಿದ ಕುಡಾರಿ ಮೂಜಿ ಕುಡಾರಿ ಆಯನ ಕೈಟು ಕೊಡ್ದು ಇಂದ ಪೊರ್ಲೂಡು ಜೀವನ ದೆಪ್ಪುಂದು వంಡದು ಕಡಪುಟಿ. ಏನು ಪ್ರಾಮಾಣಿಕತೆಗೆ ಮೆಚ್ಚನೆ. ಇಂದು ಪ್ರಾಮಾಣಿಕತೆ ತ. ನಿಜವಾದ. ಪ್ರಾಮಾಣಿಕತೆ ಇತ್ತನ ಬದುಕೋಲಿದು ಮನ್ಪಿನಿ ಐಕಿ. ಹೌದು. ಒಂಜಿ ವಾರ ಕರಿನ್ನೆ ಅವೇ ಕೆದುತ್ತ ಬರೀಟ್ ಆ ಕುಡಾರಿ ದರ್ಪುಣಾಯನ ಬುಡಿದಿ ಕುಂಟಾರ್ದಿಯರ ಪೋಯಾలి. ಹಾ, ಹಾ. ಕುಂಟಾರ್ದಿಯರ ಆಗ್ಬೋದು ಕುಂಟಾರ್ದು ಒಂದು ಉಪ್ಪುನಗ ಬೇ ಒಳ್ಳ ಮಾರಿ ಪತ್ತನೆ ನೂಕುದು ಬಾಟಿಯನ್ನ ದೇವರಿಗೆ ಗೊತ್ತು. ಹಾ, ಹಾ. ಪುಲ್ಕ ಅಲ್ಲ ಕೆರೆಕ್ಕು ಕೆರೆಕ್ಕು ಊರಿಯಲ್ಲಿ. ಹಾ, ಹಾ. ಕೆರೆಕ್ಕು ಊರಿನ ಬರೀಟಿತ್ತು ನಂಬಿ ಕಣಕ್ ದರ್ಪುಣೆ ಬಂಡಿ ಓ ದೇವರೇ ಎನ್ನ ಬಂಗಾರ ಲೆಕ್ಕದನ ಬುಡಿದಿ ಕೆರೆಕ್ಕು ಊರಿಯಲ್ಲಿ ಹೊರ ಏರ ಅಲ್ಲ ಬಲಪ್ಪ ಅಂಡ. ಹಾ, ಹಾ, ಹಾ. ಆಯ್ ಬೊಬ್ಬೆಗೆ ಎಂದು ಆತ ಕೊಡ್ತಾನಗ ಸಾರದೋತ್ಸವದ ಮೆರವಣಿಗೆ ದೇವರು ಒಂದು ಹಾ, ಹಾ. ಆರು ಬತ್ತಾರೆ ಭಕ್ತ ದಾಯ ಅರಬ್ಬ ಈ ದೀಪ ನಿಕ್ಕ ಯಾನುಲ್ಲ. ಹಾ, ಹಾ. ಯಾನು ಅಪ್ಪಗ ತೂಪಿನೆಂಜಿನ ದೇವರೇ ಎನ್ನ ಬಂಗಾರ ಲೆಕ್ಕದನ ಬುಡಿದಿ ಕಿರಿಕ್ ಬುಡ್ದಲ್ ಹೊರ ತೆತ್ತು ಕೊರ್ಲಿ. ಹಾ, ಹಾ. ದೇವೇರ ಪುಣ್ಕಲ್ ಆಗಿರಿ ವಾರಿ ಪೊರ್ಲ ಕಂಟದ ಬೇರೆ ಇರ್ ಪಂಡ ನಂಬಾರು. ಒಂಜಿ ರಂಬೆ ಮೇನಕೆಗ್ ತೂದಿಲಿ ಈರ್ನ ಒಂಜಿ ಬೊಡಿದಿನಾತ್ ಪೊರ್ಲದ ಒಂಜಿ ಪೊರ್ಲ ಕಂಟದ ಪೊಣ್ಣ they ಅಂದ್ರೆ ಎತ್ತವನು ನಿನ್ನ ಬೊಡಿ. ಓ, ಓ, ಮರ್ಲ ಎಂಕ್ ಮದಿಮೆ ಆತಿಜಿ. ಮದುವೆ ಆದ್ಯಾ? ಆಹಾ. ఒక ಕೋಟೆ ಅವು ಸಂತೆದವಳು ಒಂಜಿ ಪೊಣ್ಣನ ಕೈಟು ಬತ್ತು ದೀರ್ಘ ಇತ್ತರ ಅವಿ. ಅವು ಬೇತೆ. ಬೇತಾಕಲ್ನ ಬುಡಿ. ಏ ಬೇತೆಗ್ಲ ಬಿಡಿದೆ. ತೀರಿಗೆ ಏರಾಂಡನೆ ದೀರ್ಘನಾಂಡ. ಆತಿ ಆತಿ. ಒಂಜೊಂದ ಪಾತವನು ಅಲ್ಲಿ. ಹಾ, ಹಾ, ಹಾ. ಆಯ್ ಬಂಡೆ ದೇವರ್ನಾಜ ಇಂದು ಎನ್ನವತ್ತು ಎನ್ನ ಬುಡಿದಿ ಬೇತೇನೆ ಇದು ಅಂಡಿ. ಅಲ್ಲ. ಬಂಡೆ ಎಂಚವ್ಯನ ಪ್ರಾಮಾಣಿಕತೆ ಇಂಚ. ಆತ. ಎಡ್ಡೆ ಆಯ್ಜಾ? ಎಡ್ಡೆ ಆತು. ಆತು ಹೊರ್ತಾನಾಗಂದು ಎನ್ನ ಬುಡಿದಿ ಬಂಡು ಬಿಯವತ್ತೊಂದು ಸೀದಾ ಏನ ಇಲ್ಲಗ ಹೋಯ್. ಈ ಪೊಸತ್ತೇನ? ಹೊಸತ್ತೇನೆ. ಹೌದಾ ಹೌದಾ? ಯಾಯಂದು ಬಂಡಂದು ಕರ್ಪದ ಗುಡರಿ ಬೊಳ್ಳಿದ ಗುಡರಿ ಇಲ್ಲ ಕೆರೆಕಲಾಗಿದ್ ಕಣತ್ತೆ ಕೊರ್ಲೇಕ. ಕುಡರಟ್ಟು ಬೊಡೆದಿಲ್ಲ ಕಣತ್ತೆ ಕೊರಿ ನಿಮ್ ಹೆಂಚಕ್ಲೆಂದು ಮುಜ್ಜನ ನೊಟ್ಟು ಸಾಂಕುನಿ. ಹಾ, ಮೂಜಿ ಮೂಜಿ ಬಿಡಿ. ಮೂಜಿ ಮೂಜಿ ಬೊಡಿದಿ ಅಕ್ಲ ಅಕ್ಲ ಕಲ್ಲಡ ಹಾಕದ್ದು ಸೈಪುಣ ಬೇಲೆ. ಅವಕ. ಅಂಚಾದ ಪುನಗ ನರಮಾಣಿ ಏಪಲ ಪ್ರಾಮಾಣಿಕತೆ ಬದುಕಂಡಾಯ್ಜಿ. ನರಮಾಣಿ ಬುದ್ಧಿವಂತಿಗೆ ಖರ್ಚು ಮಲ್ಪೋಡು ಬಂಡದು ಐದಕ್ಕೆ ಬಾರಿ ಪೊರ್ಲುಡು ಬದುಕೊಂದುಲ್ಲೆಗೆ. ಅತ. ఒక ಈರೆಗೆ ಅನ್ ಪಂಡ ಈರೆಗೆ ಅರ್ಥ ಪುಂಡ ಹೆಂಗ್ ಗೊತ್ತಿಜ್ಜಿ. ಇದು ಏನ್ ಬಜಿ ಒಂಜಿ ಪಿಟ್ಟಾಸ ಅಪ್ಪೆ ಏನ. ಹೆಕ್ಕ ಅಂಚ ಪಂಡ್ರ ಬಲ್ಯ. ಪಂಡ ಅಪ್ಪೆ ಅಪ್ಪೇನೆ ಆಂಡ ಪಿಟ್ಟಾಸುಲೇನು ಎಡ್ಡೆಂತ ನಕಲು ಪಣ್ಯಾರ ಹಾಪುಂಡೆ. ಅವತ್ತೆ. ಎಂಕ್ಲು ಎನ್ನ ಅಪ್ಪೆಲ ಅಲ್ಲ ಒಂದು ಗುತ್ತಿಗೆ ಖಾಲಿ ಮಾರನು. ಹಾ. ನಯ ಪೈಸೆ ಎಂಕ್ ಖರ್ಚಿಗೆ ಕೊರ್ಪುಣಿಜ್ಜಿ ಪುಂಜು. ಹೌದು. ಯಪ್ಪ ಕೊರ್ಪಿನೇಜಿ ನನ್ನ ಆ ಒಂದು ಮೂಲು ಕಲಿ ಮಾರನ ಆಯ್ಜಿ ಬಂಡೆ ಮುಳು ನಂಕದಲ್ಲ ಬದುಕೆರೆ ಬಂಗ ಹಾಪುಂಡು ಬಂಡೆ ನನ್ನ ಕಂಡೋಡು ಬಂಡದು ಬಿದಾಡಿ. ಅವಿಟ್ಟೆ ಕೃಷಿಕೋ ನಾಸ್ತಿ ದುರ್ಭಿಕ್ಷಾ. ಭಿಕ್ಷಾ ಇರ್ನ ಸಾವು ಇರ್ನ. ಕೃಷಿ ಎಡ್ಡೆ. ಕೃಷಿ ಅತ್ತಿಯೇ ಕಂಡೋಡು ಬಂಡ ದಾದವು. ಬೊಟ್ಟಿ ಕಂಡಲ್ಲ ಬೈಲು ಕಂಡಲ್ಲ. ಬಂಡ ಬೈಲು ಕಂಡೋಡಿ ಇರ್ನ ಅಮ್ಮೇರ್ನ ದೂಪೆದಿ. ಏ ಹೆಚ್ಚಿನ ಮಾರೆ ಬೊಕ್ಕ ಹೆಚ್ಚಿನ ಕಂಡು. ಕಂಡೋಡು ಬಂಡ ಇರೆಗೆ ಅಂದ ಜಾಪು ಜಾತ ಬೇಗ ಪೊತ್ತುನು ಕಮ್ಮಿ ಅಂದ ಲಕ್ಕ ಓಡುಂದಿಯೇ. ಆ ಕಲುವ ಕಲುವ. ಅಲ್ವಾ ಬೇಲೆ. ಸುಲಾಬೋಡು ಪಣ ಓಡುಂದನ್ನ ಲಕ್ಕವನವೇ ಇತ್ತದ ಕಾಲೋಡು ಸಾರಿ. ಬಾರಿ ಇದಾಪುಣೆ. ಅಚ್ಚ. ಈತ ಬಂಗ ಬೊಕ್ಕ. ಅಚ್ಚ. ಅವಳ ಅವಳು ತಿಗಳೆಲ್ಲ ಕಟ್ಟಾಕಲ್ಲ ತಿಕ್ಕ ಅವನು ಮಾರೆ. ಬಾರಿ ಬಂಗ ಆಪುಣು. ಎಂಚಲ ಆಂಡ್ ಪಿದಾರ್ದ ಆಂಡ್ ಬಂಡೆ ಸೀದಾ ಬೋಯ ಬೇರೆ. ಓಟೆ ಪೋಯ. ಹೋಯ್ನಿಯೋಡೆ ಬೇರೆ ನಮ್ಮ ಕೊಮ್ಮಂಡದ ದಯಾನಂದ ರೈಕಲಾಡಿ. ಸುರುಗು ಪೋಯ, ಕತ್ತಲೆ ಕತ್ತಲೆ ಆತನ ಏರ್ಲೆಜ್ಜೇರಿ ಇಲ್ಲಲ್ಲ ಬಹುಶಃ. ಕತ್ತಲೆ ಕತ್ತಲೆ ಆತ ಸುರುಗು ಲಕ್ಕ ಇನಿ ಅರ್ನ ಚಪ್ಪಲ್ನೇ ಲಕ್ಕ ಇನಿ. ಜೋಡು. ಜೋಡು ಎದುರು. ಎಡ್ಡೆತ್ತದ. ಎಡ್ಡೆ ಸಾವು ನಾಯ್ದ ನಾಲಾಯ್ದ ಲೆಕ್ಕ ಇತ್ತು. ಈ ಪೆದ ಮೇಟೆ ಇಂಚ ತೂಂಡ ಇಡೀ ಉಪ್ಪೋಳಿಗೆ ತೋಜೊಂದಿತ್ತು. ದಾಯ ಇನ್ನೊಂಜಿ ಸರಿ ಮಲ್ಪುಜೇರು, ಈ ನಮೂನೆ ದುಡ್ಡು ಮಲ್ಪೇರು. ಅದ. ದಾಯ ಸರಿ ಮಲ್ಪುಜೇರು ದೇವರಿಗೆ. ಅದ ಕೇಳಿಗಾರಣ. ಅಂದ ಅಂದ ಆತು. ಆತ ಜೋಡು ಲಕ್ಕನಗ. ಜೋಡು ಲಕ್ಕನಾಗ 10-25 ಜನ ಸ್ವಯಂ ಸೇವಕರು ಓಲೆ ಬತ್ತದಿருந்து ದೇವರಿಗೆ ಗೊತ್ತಿ. ಖಾಲಿ ಜೋಡು ಲಕ್ಕ ಇಲ್ಲ, ಈಗ ಆತು ಬಿಟ್ಟು ಮಾಡ್ಯಾರ. ಪೆಟ್ಟು ನಾಯಿಗೆ ಹಾಕಿಲಿಕ್ಕೆ ಹಾಕಿ. ಪಾಡ್ಯಾರಪ್ಪ ಜೋಡು ಲಕ್ಕ. ಅದು ಇದು ಖಾಲಿ ಜೋಡು ಲಕ್ಕ ಅದನ್ನೇ ಹಾಕ್ತಿ. ಬೊಕ? ಜೋಡು ಲಕ್ಕನಾಗ ಅಲ್ಪ ಜಗಳಿದು ರಡ್ಡು ಗೋಣಿ ಬಜ್ಜೆ ಇಲ್ಲಿತ್ತು ನೈನ್ಲ ಲಕ್ಕದೆ. ಬೊಕ ಹಾಕಂದೆ ಗುಲ್ವೇರ ಆರ್ ಮಾಜರ ದಿತ್ತಿನಕ. ಬೊಕ ಯಾಂದೆ ಅಲ್ಲ ಮಾರಿಯರ್ನೆ ಲಕ್ಕದನೆ ಅಂತ ಏರಾಂಡದಾನೆ ನಮ್ಮ ದೇಶದ ಆರ್ಥಿಕ ಸ್ಥಿತಿನ ಉತ್ತಮ ಮಲ್ಪುಣ ವ್ಯವಸ್ಥೆ ನಾವು. ಆತೆ. ಅದೇ ಅಂಚಂದು ಆಯ್ಜಿ ಇನ್ನು ಜನಕ್ಕಲ್ಲ ಜವಣಿಯರ ಪೆಟ್ಟಿಡ ಆಯ್ಜಿ ತನ್ನ ಬೇತೆದಾದಣ್ಣು ತೂಕ ಅಂತ ಮಾರ್ಗೋಡು ಸೀದಾ ಪೋಯೆ. ಪೋನಾಗ ಬೇರೆ ಮಾರ್ಗದ ಬರೀಟಿ ಒಂಜಿ ಡಬ್ಬಿ ಇತ್ತು. ಅಲ್ಲ ಅಲ್ಲ. ಕಾಯಿಲೆ ಕಾಡು ಅಂಡು ಡಬ್ಬಿಗೆ ಕೈ ಹೊಡೆದು ಲಕ್ಕಾಯಿ ಡಬ್ಬಿಗೆ. ಅದು ಕೊಡ್ತಾನಾಗ ಅವೇ 25 ಜನ ಜವಣಿಯರಿಗೆ ಎಂಚ ಗೊತ್ತಾತನು ದೇವರಿಗೆ ಗೊತ್ತು. ಬಾತರು ತಾಟ ಬಾಟ ನಾಯಿಗೆ ಹಾಕಿಲಿಕ್ಕೆ ಕೊಡ್ತೀವಿ. ಡಬ್ಬಿ ಲಕ್ಕ ಇಲ್ಲ. ಡಬ್ಬಿ ಲಕ್ಕಾಯಿನಿ. ಡಬ್ಬಿಡ್ದ ಅದನ್ನ ಬರೆದಿತ್ತಲ್ಲ. ಡಬ್ಬಿ ಬರೆಯರ ಬರೆತ್ತಂಗಿ. ಎಂಚ? ಅವು ಮಲರಾಯ ದೈವದ ಕಾಣಿಕೆ ಡಬ್ಬಿ. ಈಗ ಹಾಕುನ ನನಗೆ ಕೆರಾಂದನ ಉಳ್ಳಿ. ಹೇಗೆ? ಬೊಕ ದೈವದ ಡಬ್ಬಿ ಲಕ್ಕಂಡ ಹಾಕಂದೆ ಉಳ್ಳುವೇರ. ಒಂದು ಆ ಡಬ್ಬಿಡ್ ದುಡ್ಡು ದಿಂಜಿ ಆಗಿ ಕೂಡ್ಲೆ ದೈವಲ್ಗೊನ್ನೋದು ಖರ್ಚು ಅನ್ಕೋಣ. ಎಂಚಪ್ಪ? ಇನ್ನು ಖರ್ಚು ಮಾಡ್ಕೊಂಡು ಆ ಬಾಡ್ನ ನರಮ ಇಲ್ಲ. ಅಲ್ರಿ. ಏರಾಂಡದಾನೆ ನಮ್ಮ ದೇಶದ ಆರ್ಥಿಕ ಸ್ಥಿತಿ ಉತ್ತಮ. ಆತೆ. ಅತಿ ಬೊಕ ಎನ್ನ ಅಪ್ಪೆಡ ಇಂದು ಲಕ್ಕವನ ಬೇಲೆ ಆಯ್ಜಿ ಬಂಡದು ಅಪ್ಪೆಡ ಒಂಜಿ ಸಮಯಕ್ಕೆ ನೋಡುದು ಇಲ್ಲ ಪೋಯ್. ಇಲ್ಲ ಈಗ ಪೋನಾಗ ಅಪ್ಪೆ ಇಜ್ಜೇರು. ಆಯಿಲೆಕ ಅಪ್ಪೆ ಓಡೇತೇರ ರಮ್ಮಾಡಿ ನೀರು. ಆತೆ. ಆಯಿಲೆ ಕಾಂಡೊಂದು ಕೊಂಡೆ ಆರ್ ಒಂಜಿ ಪರಾ ಕುಜಿಲಿಡು ಮತ್ತ ಒಟ್ಟಾಯಿನ ದುಡ್ಡುನು ಮತ್ತ ಸೇರಾದ ದೀಪು ನಿಂದುಂಡು. ನನ್ನಂದೇನೆ ಲಕ್ಕಾಗ ಅಂದು ಬಂಡೆ. ಅಡಿರ್ದು ಒಂಜಿ ಒಟ್ಟೆದೆತ್ತೆ ಅಡಿರ್ದು. ಕುಜುಲಿ. ಕುಜಿಲಿ ಕುಜಿಲಿ ಅದು ಒಟ್ಟೆದೆತ್ತ ಐಕಿತ್ತನ ದುಡ್ಡುನು ಊರ ಲಕ್ಕ. ಆ ತರ್ತನಗ ಅಂತೆ ಹೊಡ್ತನಗ ಅಪ್ಪೆ ಅತ್ತೇರಿ. ಅಪ್ಪೆ ಅತ್ತೇರಿ ಕುಜಿಲಿ ಉಂಡು ಕುಜಿಲಿ ಇತ್ತನ ದುಡ್ಡು ಉಂಡು ಒಂದು. ದುಡ್ಡು ಹೆಂಗ್ ಗೊತ್ತಿಜ್ಜಿ ಅಪ್ಪ ದಾರಿ ಗೊತ್ತಿಜ್ಜಿ ನಾಡಿರ್ದು ಲಕ್ಕ ಇರು ಓಟೆ ಇರು ಬಂಡ ನಂಬ ಇருந்து ಓ ಆತು ದೂರ ಹೊಡ್ತುಂಡು ಆರು ಬೈದಿನ ಗುತ್ತಿಗೆಗೆ ಬರ್ಪಿನ ದುಡ್ಡುನು ಮಾತಂದ ಇಂಚ ಸೊಂಟೋಡು ಕೋಪುಣಿ. ದೂರೋಡು ತೂಣಗ ಪೆರ್ಮಾರಿ ಸುತ್ತರು ಆಡ್ಲಿಕ್ಕೆ ತೋಚುಂಡ. ಅತ. ಆ ನಮ್ಮನೆ ಒಳ್ಳೆ ಕೇಂದ್ರ ಅತ್ತೆ. ಅಪ್ಪೆ ಎಂಕ್ ನುಪ್ಪುವರೈ. ಅದ. ಯಾನ್ ರಪ್ಪ ಅಪ್ಪೆ ನಾಡಿ ಪೋಪೆ. ಅವು. ಬೊಕರಿಕ್ಕು. ಜೀವನದ ಶುಭ ಕ್ಷಣಗಳನ್ನು ಅವಿಸ್ಮರಣೀಯಗೊಳಿಸಿ ಮದುವೆ, ನಿಶ್ಚಿತಾರ್ಥ, ಸೀಮಂತದಂತಹ ಶುಭ ಕಾರ್ಯಗಳಿಗೆ ನಗರದ ಹೃದಯ ಭಾಗದಲ್ಲಿರುವ 750ರಿಂದ 1000 ಜನರ ಕಾರ್ಯಕ್ರಮ ಮಾಡಲು ಯೋಗ್ಯವಾದ AC, non AC banquet hall ಮತ್ತು ಡೈನಿಂಗ್ ಹಾಲ್, ವಿಶಾಲವಾದ ವಾಹನ ಪಾರ್ಕಿಂಗ್, ಪ್ರತ್ಯೇಕ ಡ್ರೆಸ್ಸಿಂಗ್ ರೂಮ್ ಸೌಲಭ್ಯದೊಂದಿಗೆ ಅರುಣಕಲಾ ಮಂದಿರ, ಮುಖ್ಯ ರಸ್ತೆ, ಪುತ್ತೂರು. 8310091376, 9448120315.